ಜೀವನ ಕೊರ್ಲ ಯೇಸು ಕೈಪತ್ತು ನಡಪಲ ಬುಲ್ಪುದ ಜೀವನ ಕೊರ್ಲ ಯೇಸು ಕೈಪತ್ತು ನಡಪಲ ಸಾದಿ ನನ್ನ ದೂರ ಸಾಕಂಡು ಎಂಕು ಪೂರ ಸಾದಿ ನನ್ನ ದೂರ ಸಾಕಾಂಡು ಎಂಕು ಪೂರ ಓ ಯೇಸು ಬುಲ್ಪುದ ಜೀವನ ಕೊರ್ಲ ಯೇಸು ಕೈಪತ್ತು ನಡಪಲ ಬುಲ್ಪುದ ಜೀವನ ಕೊರ್ಲ ಯೇಸು ಕೈಪತ್ತು ನಡಪಲ ಕರ್ತವಡು ಎನ್ನ ಪ್ರೀತಿದ ಆಕಳೆ ನಿಕ್ಳೆದು ಮಾತ್ರೆಗ್ಲ ಎನ್ನ ಉಡಲ ದಿಂಚಿನ ಪ್ರೀತಿದ ಸೊಲ್ಮೆಲು ದೇವರ ದಯಟು ನಮ್ಮ ಉಡಲದ ಭಾಷೆಡು ದೇವರ ಪಾತ್ರನು ನಮ್ಮ ಕಲ್ತೊಂದುಲ್ಲ ದೇವರು ತನ್ನ ವಾಕ್ಯಡು ನಮ್ಮಡ ಪಾತಿರ್ದು ನಮ್ಮನ್ನು ಆತ್ಮಡು ಬಲ ಮಲ್ತದು ನಡಪುಡುಂದೆಲು ಆರು ನಂಕು ಮಲ್ದಿನ ಮಾತ ಸಹಾಯನು ನೆನಪು ಮಲ್ತೊಂದು ಇನಿತ ನಮ್ಮ ಈ ಬೈಬಲ್ ಕಲ್ಪನಾ ವಿಚಾರಡು ದುಂಬು ಪೋನಗ ರಡ್ಡು ರೀತಿದ ದುಃಖದ ವಿಚಾರಡು ತೂಕ ಪ್ರೀತಿದ ಆಕಳೆ ದೇವರ ವಾಕ್ಯ ಪನ್ಪುಡು ಮತಾಯ ಬರೆತಿನ ಸುವಾರ್ತಮಾನ 5ನೇ ಸಂಧಿ 4ನೇ ವಚನಡು ದುಃಖ ಮಳ್ಪುನಾಕ್ಳು ಭಾಗ್ಯವಂತೆರು ದಾಯಗಿಂದ ಆಕಳೆಗೂ ಸಮಾಜೈಸಿಕೆ ಆವು ಪಣದು ಪ್ರೀತಿದ ಆಕಳೆ ಮೂರು ನಮ್ಮ ತೂಪ ದುಃಖ ಮಳ್ಪುನಾಕ್ಳು ಭಾಗ್ಯದಾಕ್ಳು ಪಣದು ನಂಕೊಂತೆ ಗಲಿಬಿಲಿ ಆವರಿಯವು ದುಃಖ ಪಂಡ ಮಾತರೆಗ್ಲ ಅವು ಇಷ್ಟ ಆಪುಜಿ ದಾಯಿಗೆ ದುಃಖ ಮಲ್ಪಡು ಪಂದು ಕೆಲವರು ಕೇನುವೆರು ಕೆಲವರು ದುಃಖ ಮಳ್ತೊಂದೇ ಉಪ್ಪುವೆರು ಆಣ ದೇವ್ರ ವಾಕ್ಯ ಪನ್ಪುಡು ದುಃಖ ಮಳ್ಪುನಾಕ್ಳು ಭಾಗ್ಯವಂತೆರು ಆಕ್ಳಿಗೂ ಸಮಜಾಯಿಸಿಕೆ ಆವು ಪಣದು ಅಂಚಾದುಪ್ಪನಗ ಇನಿ ನಮ್ಮ ರಡ್ಡು ರೀತಿದ ದುಃಖೊಡುತು ವನಗ ಐತ ಸುರುತ ವಿಚಾರನ ತೂಕ ಸುರುತ ದುಃಖ ಅಪೋಸ್ತಲೆ ಪೌಲು ಕೊರಿಂತೆರಿಗೆ ಬರೆತಿನ 2ನೇ ಪತ್ರಿಕೆ 7ನೇ ಸಂಧಿ 10ನೇ ವಚನದ ಸುರುತ ಭಾಗ ಇಂಚ ಪನ್ಪುಡು ದೇವರೆಗೂ ತಕ್ಕುದಾದುಪ್ಪು ದುಃಖ ರಕ್ಷಣೆಗೆ ಉಪ್ಪು ಮಾನಸಾಂತರನು ಪುಟ್ಟಾವುಂಡು ಐಟ್ ಬೆಂಗುಣೆರೆಗೂ ಇಜ್ಜಿ ಪಣದು ಒಂದು ದಾದ ಅರ್ಥ ಕೊರ್ಪುನು ಪಂಡ ಪಾಪದ ಬೋಧ ಉಂಡಾಪಿನವು ಅತಡ ತಪ್ಪುನು ತಿರಿಯನ್ನವು ಆದುಂಡು ದೇವರೆಗೂ ತಕ್ಕುದಾದುಪ್ಪು ದುಃಖ ಪಂಡ ನಮ್ಮ ಪರಿಸ್ಥಿತಿನ ನಮ್ಮ ತಿರಿಯೊಂದು ನಮ್ಮ ತಪ್ಪುನು ತಿರಿಯೊಂದು ಬೆಂಗುಣ್ಣವೇ ಆದುಂಡು ದೇವರ ಪಾತ್ರಡು ನೆಕ್ ಒರಿ ನರಮಾನಿನ ವಿಚಾರಡು ನಮ್ಮ ತೂವಲಿ ಆ ನರಮಾನಿ ಪೇತ್ರೆ ಆದುಲ್ಲೆ ಆಯನ ಬಾಳ್ವಿದ ವಿಚಾರ ನಮ್ಮ ತೂಕ ಮತಾಯ ಬರ್ತಿ ಸುವಾರ್ತಮಾನ 25ನೇ ಸಂಧಿ 75ನೇ ವಚನಡು ಇಂಚ ಬರೆತಂಡು ಆಪಗ ಪೇತ್ರೆ ಕೋರಿ ಕೆಲಪುನೆಕ್ಕು ದುಂಬು ಏನನು ಮುಕ್ಕೊಳು ಅರೆಂಜೆ ಅಂದದು ಯೇಸು ತನ್ನ ಪಂಡಿ ಪಾತಿರನು ನೆನಪು ಮಲ್ತದು ಪಿದೈ ಪೋದು ದುಃಖಿ ದುಃಖಿದು ಅರಿಯೇ ಪಣದು ಪ್ರೀತಿದ ಆಕಳೆ ಈ ಪಾತ್ರೆಡು ನಮ್ಮ ತೆರೆಯೋನುವ ಪೇತ್ರೆ ಯೇಸುನು ಮೂಜಿ ಸರ್ತಿ ಅರೆಂಜಿಯೇ ಯೇಸು ಎಂಕ್ ಗೊತ್ತೇ ಇಜ್ಜಿ ಪಣದು ಆಂಡ ಯೇಸು ಪೇತ್ರಗೂ ನೀನು ದುಂಬೇ ತೆರಿಪಾದಿತ್ತೆ ಈ ಏನನ್ನು ಅರೆಂಜುವ ಪಣದು ಪೇತ್ರೆ ಆಪಗವಿನ ಒಪ್ಪಿದಿಜೆ ಯೇಸು ಯಾನ ನಿನ್ನೊಟ್ಟಿಗೂ ಬಂದಿಖಾನೆಗೆ ಬರ್ರೇಗ್ಲ ಸೈಯರೇಗ್ಲ ತಯಾರಾದುಲ್ಲೇ ಪಣದಿತ್ತೆ ಆಂಡ ಪರಿಸ್ಥಿತಿ ಬನ್ನಗ ಪೇತ್ರೆ ಯೇಸುನು ಮುಕ್ಕೋಳು ಅರೆಂಜಿ ಪಂಡ ಮೂಜಿ ಸರ್ತಿ ಅರೆಂಜಿದು ಯೇಸು ಎಂಕ್ ಗೊತ್ತೇ ಇಜ್ಜಿ ಪಂಡೆ ಆಂಡ ಯೇಸು ಪಂಡಿನ ಪಾತ್ರ ನೆನತದು ಆಯಕ್ ದುಃಖ ಬತ್ತಡು ವಾಕ್ಯ ಪನ್ಪುಂಡು ದುಃಖಿ ದುಃಖಿದು ಅರಿಯೇ ಪಣದು ಆಯಗು ತನ್ನ ತಪ್ಪುದ ತಿಳುವಳಿಕೆ ಬತ್ತಡು ಆಯಗು ಬೋಧ ಬತ್ತಡು ತಾನು ತಪ್ಪು ಮಳ್ತೆ ಪಣದು ದುಃಖಿಯೇ ಅವು ದೇವರನ ಚಿತ್ತದ ಪ್ರಕಾರದ ದುಃಖ ಆದುತ್ತಳು ಬೊಕ್ಕ ಆಯೆ ಮಾನಸಾಂತರ ಹೊಂದುದು ದೇವರ ಕೈತಲು ಬತ್ತೇ ಪಣದು ದೇವರ ಪಾತ್ರಡು ನಮತೂಪ ಅಂದು ಪ್ರೀತಿದ ಆಕುಳೆ ದೇವರಿಗೂ ತಕ್ಕುದಾದುಪ್ಪುನ ದುಃಖ ನಮ್ಮಡ ಮಾನಸಾಂತರನು ಉಂಡು ಮಲ್ಪುಂಡು ಅವು ನಂಕು ಹೊಸ ಬಾಳ್ವೆನು ಕೊರ್ಪುಂಡು ನಮ್ಮ ಪಾಪ ಒಪ್ಪೆಣು ಲೆಕ್ಕ ಮಲ್ಪುಂಡು ಬೊಕ್ಕ ಆ ಪಾಪೊಡ್ದು ನಮ್ಮ ತಿರುಗೊಂದು ಬರ್ಪಿ ಲೆಕ್ಕ ಮಲ್ಪುಂಡು ಪ್ರತಿ ಒರಿನ ನರಮಾನಿನ ಬಾಳ್ವೆಡು ದೇವರಿಗೂ ತಕ್ಕುದಾದುಪ್ಪುನ ದುಃಖ ಆವಡು ದುಂಬರ್ತು ನಮ್ಮ ತೂಕ 2ನೇ ದುಃಖದ ವಿಚಾರ ಅಪೋಸ್ತಲೆ ಪೌಲು ಕೊರಿಂಥರಿಗೆ ಬರೆತಿನ 2ನೇ ಪತ್ರಿಕೆ 7ನೇ ಸಂಧಿ
10ನೇ ವಚನದ 2ನೇ ಭಾಗ ಇಂಚ ಪನ್ಪುಂಡು ಆಂಡ ಲೋಕದ ದುಃಖ ಮರಣನು ಪುಟ್ಟಾವುಂಡು ಪಣದು ತೂಲೆ ಪ್ರೀತಿದ ಆಕುಳೆ ಕುಡಂಜಿ ದುಃಖ ಲೋಕ ರೀತಿದವು ಪಂಡ ದೇವರೇ ಕಡೆಕ್ ಬರಂದೆ ದುಃಖ ಮಲ್ಪುನು ದಿಂಜ ನರಮಾನ್ಯರು ಈ ರೀತಿ ದುಃಖ ಮಲ್ಪೇರು ನಿಕಲೆ ಗೊತ್ತುಪೆರೇವು ಪಡಿಕೆ ಚಟಕು ಒಳಗಾತಿನಾಕಳು ದಿನ ಇಡೀ ಐಟ್ ನೇಲೊಂದು ಇತ್ತದು ಐಟೆ ಪೊರಳೊಂದು ಇತ್ತದು ಬಯ್ಯ ಅನಗ ಆಕಳಿಗೆ ದುಃಖ ಆಪುಡು ಎಲ್ಲೆಡ್ ದಿಂಚಿ ಯಾನ್ ಈ ಪಟಿಕೆ ಚಟಕು ಒಳಗಾಪುಜಿ ಪಂದು ಪನ್ಪೇರು ಆಂಡ ಕಾಂಡೆ ಆಯ್ಬೊಕ್ಕ ಕೂಡ ಅವೇ ಚಟಕು ಉಪ್ಪೇರು ಅಕ್ಳು ಮಲ್ದಿನ ದುಃಖ ಅವು ದೇವರಿಗೆ ತಕ್ಕುದಾದುಪ್ಪನ ದುಃಖ ಅತ್ತು ಅವು ಲೋಕ ರೀತಿದ ಆದುಪ್ಪುಡು ಪ್ರೀತಿದ ಆಕುಳೆ ಈ ದುಃಖೋಗ್ಲ ದೇವರ ಪಾತ್ರಡು ಒರಿ ನರಮಾನಿನ ಬಾಳ್ವೆನು ನಮತ್ತು ಒಲಿ ಅವು ಇಸ್ಕಾರಿಯೋತ್ ಯೂದನ ಬಾಳ್ವೆ ಮತಯ ಬರತಿ ಸುವಾರ್ತಮಾನ 27ನೇ ಸಂಧಿ 3ನೇ ವಚನ ಹಿಡಿದು 5ನೇ ವಚನ ಮುಟ್ಟ ಓದನಗ ಅವಳು ಇಂಚ ಬರೆತಂಡು ಆಪಗ ಆಯನ ಒಚ್ಚಿದು ಕೊರಿ ಯೂದೆ ಆಯಗು ಮರಣದ ತೀರ್ಪು ಆಂಡು ಅಂದದು ತೂದು ಬೆಂಗೊಂದು ಪ್ರಧಾನ ಯಾಜಕರೆಗ್ಲ ಹಿರಿಯಾಕುಳೆಗ್ಲ ಆ 30 ರೂಪಾಯಿನು ಪಿರನಟ್ಟಾದು ಅಪರಾಧ ದಾಂತಿ ನೆತ್ತೆರನು ಒಚ್ಚಿದು ಕೊರದು ಪಾಪ ಮಳ್ತೆ ಇಂದೆ ಐಕ್ ಆಕಳು ಅವು ಎಂಕ್ಳೆಗು ದಾನೆ ಈಯೆ ತುವನು ಅಂದೆರು ಆಯೆ 6 ರೂಪಾಯಿನು ದೇವಾಲಯಗು ದಕ್ಕದು ಪಿದಾಡದು ಪೋದು ಉರ್ಲು ಪಾಡೊಂಡೆ ಪಣದು ತೂಲೆ ಪ್ರೀತಿದ ಆಕುಳೆ ಇಸ್ಕಾರಿಯೋತ್ ಯೂದೆಲ್ಲ ದುಃಖ ಮಳ್ತೆ ಆಂಡ ಆ ದುಃಖ ಆಯಗು ಸಾವುನು ಕೊಂಡು ಬರ್ತಂಡು ಆಯೆ ಉರ್ಲು ಪಾಡೊಂದು ಸೈತೆ ಪ್ರೀತಿದ ಆಕುಳೆ ರಡ್ಡು ರೀತಿದ ದುಃಖ ಒಂಜಿ ದೇವರಿಗೆ ಸರಿಯಾಯಿನವು ಅವು ನಮಡ ಮಾನಸಾಂತರನು ಉಂಡು ಮಾಡ್ತದು ಹೊಸ ಬಾಳ್ವೆಗೂ ನಡಪುಡುಡು ಅವೇ ಲೋಕ ರೀತಿದ ದುಃಖ ಮರಣಗೂ ನಡಪುಡುಡು ಇನಿ ದಿಂಜ ಮಂದೆ ಲೋಕ ರೀತಿದ ದುಃಖ ಮಾಡ್ತದು ತನ್ಕುಳನೇ ಕೆರೊನ್ವೇರು ತನ್ಕುಳ ಪ್ರಾಣನೇ ಕಳವೊಂಡ್ವೇರು ಅಕ್ಳು ದೇವರ ಕೈತಲು ಬರ್ಪುಜೆರು ದೇವರ ಪಾತ್ರ ಪನ್ಪುಡು ತಪ್ಪುಳೇನು ಮುಚ್ಚಿದ ದೀಪಿನಾಯಗ ಎಡ್ಡೆ ಆಪುಜಿ ಅವೆನ್ನು ಒಪ್ಪೆಂದು ಬುಡುದು ಬುಡುಪಿನಾಯಗ ಕರುಣ ತಿಕ್ಕೊಂಡು ಪಣದು ನೀತಿ ವಚನಗಳು ಪುಸ್ತಕ 22ನೇ ಸಂಧಿ 13ನೇ ವಚನಗಳು ಓದುವ ಎನ ಪ್ರೀತಿದ ಆಕುಳೆ ನಮ್ಮ ದುಃಖ ವಾರೀತಿಡು ಉಂಟು ನಮ್ಮ ವಾರೀತಿಡು ದುಃಖ ಮಲ್ತೊಂದುಲ್ಲ ಲೋಕ ರೀತಿದವ ಅತ್ರ ದೇವರಿಗೂ ತಕ್ಕುದಾದುಪ್ಪು ದುಃಖನ ಆಲೋಚನೆ ಮಲ್ತೊನ್ಗ ನಮ್ಮ ವಾಸ್ತಿತಿಡಿ ಇತ್ತನಲ್ಲ ಈ ಪೊರ್ತುಡು ದೇವರ ಕಡೆಗೆ ಬರ್ಪಿನಾಂಡ ದೇವರಿಗೆ ನಮ್ಮನ್ನು ಒಚ್ಚಿದು ಕೊರ್ಪಿನಾಂಡ ನಮ್ಮ ಪಾಪವನ್ನು ಒಪ್ಪಿಣ್ಣಾಂಡ ಅವೇನು ಬುಡ್ದು ಬುಡ್ಪಿನಾಂಡ ನಂಗೆ ಕರುಣ ಸಿಕ್ಕೊಂಡು ದೇವರು ನಮ್ಮನ್ನು ಆಶೀರ್ವಾದ ಮಂತದು ತನ ಜೋಕ್ಲಾದ ಅಂಗೀಕಾರ ಮಲ್ಪೇರು ಆಪಗ ಹೊಸ ಬಾಳ್ವೆನು ನಮ ಹೊಂದನುವ ಇಂಚಾಪಿಲೆಕ್ಕ ದೇವರ ಸಹಾಯನು ನಟ್ಟನುಗ ನಮ್ಮ ಪ್ರಾರ್ಥನೆ ಮಲ್ಪುಗ ದಿಂಜ ಪ್ರೀತಿಲ ದಯಲ ಉಪ್ಪುನ ಎಂಕುಳ ಕರ್ತವ ಅಮ್ಮೆಯಾದುಪ್ಪು ದೇವರೇ ಇತ್ತಿನ ಸ್ಥಿತಿಡು ಎಂಕುಳು ಇರೆ ಪಾದ ಕೈತಲು ಬೈದ ಎಂಕುಳ ಸ್ಥಿತಿಗತಿ ಇರೆ ಗೊತ್ತುಂಡು ಇರೆಯದುಲು ಎಂಕುಳು ಅಯೋಗ್ಯರಾದುಲ್ಲ ಎಂಕುಳು ನೀತಿದ ಆಕುಳು ಅತ್ತು ಎಂಕಳಿನ ಕರುಣ ಮಲ್ಪಲೆ ಎಂಕಳ ಪಾಪ ಮಾಜಾಲೆ ಶುದ್ಧ ಉಡಲು ಕೊರದು ನೀತಿದ ಬಾಳ್ವೆಡು ದುಂಪುವವರೆಗೆ ಸಹಾಯ ಮಲ್ಪಲೆ ಕರ್ತವ ಏರೇರು ಯಥಾರ್ಥಾದ ಇರಡ ನಟ್ಟೊಂದಿಲ್ಲರ ಅಂಚಿತ್ತಿನ ಒಂಜೊಂಜಿ ಪ್ರಾಣನು ಕರುಣೆ ಮಲ್ತದು ಇನ್ನ ಆಶೀರ್ವಾದೋಡು ದಿಂಜಾದು ಪಾಪೊಡ್ದು ಬುಡುಗಡೆ ಹೊಂದಿನ ಬಾಳ್ವೆಗೆ ನಡಪುಡ್ದು ಅಕಳನ ಪಾಳ್ಬಿಡು ಈರು ಮಾಯ್ಮ ಹೊಂದಲೆ ಏರೇರು ಸೀಕ್ ಸಂಕಳೋಡು ಚಿಂತೆಡು ಕುಂದೆಡು ಉಲ್ಲೆರ ಅಕಳಿನ ಆ ಸ್ಥಿತಿಡು ಬುಡುಗಡೆ ಮಲ್ತದು ಸಮಾಧಾನ ಸಾದಿಗು ನಡಪುಡ್ಲೆ ಯೇಸು ಕ್ರಿಸ್ತ ಪುದಡು ನಟ್ಟುವ ದೇವರೇ ಆಮೆನ್. ಮೇಗೋಡು ಕಾರ್ತೆ ಬೇಗನೆ ಬಾರ್ಪೇರು ಸೇತಾದು ಪುನಾಚನ ಮೀತ್ತು ಪೋಪೇರು ಮೇಗೋಡು ಕಾರ್ತೆ ಬೇಗ ಬಾರ್ಪೇರು ಸೇತಾದು ಪುನಾಚನ ಮೀತ್ತು ಪೋಪೇರು ಆಶ್ಚರ್ಯ ಪ್ರೀತಿ ಯೇಸುಡ ಉಂಡು ಶಾಂತಿಯ
ಶಾಶ್ವತ ಪ್ರೀತಿ ಯೇಸುನರ ಜೋಡುಂಡು. ಪ್ರೀತಿದಾಕುಳೆ, ಈ ತುಳು ಭಾಷೆದ ಸುವಾರ್ತಮಾನದ ಸೇವೆದ ಕಾರ್ಯಡು ನಿಕಳು ಪಾಲುಗಾರರಾತರು ಐಕಾದು ನಿಕಳಿಗೆ ವಂದನೆಲು. ದೇವರ ಪಾತ್ರ ನಿಕಳನ ಬಾಳ್ವಿಡು ಪಾತಿರ್ದಿತ್ತಂಡ, ದೇವರು ತನ್ನ ಕಾರ್ಯನು ನಿಕಳ ಬಾಳ್ವಿಡು ಮಲ್ತಿತ್ತರಡ ಎಂಕಳಿಗೆ ಫೋನ್ದ ಮುಕ್ಕಟು ತಿರಿಪಾದು ಕೊರ್ಲೆ. ದೇವರ ಮಹಿಮೆಗಾದು ಒಟ್ಟಾದ ನಮ್ಮ ಪ್ರಾರ್ಥನೆಡು ದುಂಬು ಪೋಕ. ದೇವರ ನಿಕಳು ಮಾತ್ರ ಆಶೀರ್ವದಿಪಡು.